Hi ನಮಸ್ಕಾರ ಮಾತಿರ್ಗ್ಲ, welcome back to my YouTube channel. ಮಾತಿರ್ಲ ಇಂಚೊಲ್ಲಾರು ಪನ್ನೊಂದಿನಿ ತಂಜಿ ವ್ಲಾಗ್ ಶುರು ಮಲ್ದಲ್ಲೆ. ಇನಿ ಐತಾರದ ವ್ಲಾಗ್. ಬಾಬಾ ಚುರಿಡೆಲ್ಲ ಲಿಂಬೆನು ಮಾತ ಬಸನ್ ಪೋಲೈ ಇದೇ ಬಲ್ಲ ಬನ್ನಿ ಆನ ಅಲ್ಲುಲ್ಲದಿಲ್ಲ ಲಾಳತನತ. ಹ್ಞೂ ಕಾಂಡದ ತಿಂಡಿ ಆಂಡ ತಿಂಡಿ ಪುಂಡಿ ಲೈಕ್ ಕಾಂಬಿನೇಷನ್ ಅದು ದಾಲ್ ಸಾರು. ಜೋಕುಲ ಸುರ ಅಂಡ್ ಕಾಂಡೆ ಕಾಂಡೆ ಜೋಕುಲೆಗ್ ರಜೆನೆ ಕೊರ್ರೆ ಬಲ್ಲಿ. ಐತಾರಳ ಶಾಲೆ ಲೆತ್ತೊಂದು ಪೋಡು. ಅಂಚ ಐತಾರ ಐತಾರ ಒಂಜಿ ದಿನ ಇಲ್ಲಡಿತ್ತನಲ್ಲ ಬೊಚ್ಚಿ ಇಲ್ಲ ಫುಲ್ ನಿಂದ ಹಾಪುನಿ ಈ ಜೋಕುಲು. ಫೈಟು ತಲೆ ಫೈಟು. ಈ ಸಂಡೆ ಅನ್ ಕಡೆ ಪಂತದೆ ನೀ ಇಲ್ಲಡ ಅಗೇಲ್ ಉಂಡು. ಅಂಚ ಅಗೇಲ್ ಅಗೇಲ್ ಬಯ್ಯಾಡು ಮಧ್ಯಾಹ್ನಡು ನಮ್ಮ ಸಂಗಡು ಬಿಲ್ಲವ ಸಂಗಡು ಒಂದು ಆಟಿದ ಕೂಟಗೆ ಆಡಿದ ಒಂಜಿ ದಿನ ಅಂದು. ಅಂಚ ಅಡೆಗೆ ಒಂಚೂರು ಪೋದು ವರ್ಕ ಬಂದು ಈ ಸಲ ಫಸ್ಟ್ ಟೈಮ್ ಆಪಿನಿ ಅವ ಸಂಗಡು. ಅಂಚ ಅದು ಅಡೆಗೆ ಒಂಜಿ ಮಧ್ಯಾಹ್ನ ಪೋಯಿ ಬೊಕ ಮಲ್ಪೊಲಿ ಬೊಕ ಬರ್ಪಿರತ ಅಕುಲ್ಲ ಬರ್ಪೇರು. ಆಯ್ತ ಪೂರ ರೆಡಿ ಮಲ್ಪರೆ ಮಾತ ಅಂಟು ಮಾತಾಡ್ಬರನು ಕುಂಟಾಡ್ದದ್ದು ಬಾಜನ ಮಾತ ತೆಗದು ಪೂರ ತಾವರಂಡು. ಮಧ್ಯಾಹ್ನ ಉಪ್ಪು ಕಾಯ್ಪದಲ ಮಂಡೆ ಬೆಚ್ಚಿಜ್ಜಿ. ಮಧ್ಯಾಹ್ನ ಅವಳು ಆಟಿದ ಕೂಟದವನ ಸುಪ್ಪಣದೆ. ಅಂಚ ಬಯ್ಯಗ್ ಬೊಕ್ಕ ರೆಡಿ ಮಲ್ಪೊಡು ಪಂದು. ಅಮ್ಮ ಬರ್ಪೆಂತೀರು. ಅಮ್ಮ ಬೇಲೆ ಉಂಡು ಆಂಡಲ ಮಧ್ಯಾಹ್ನ ಬೊಕ್ಕ ಬಲೆ ಬಲ್ಲೆ ಪಂತೀರು. ಅಂಚ ಈ ಒಂಜಿ ವರ್ಷ ಎಂಚ ಫೋನ್ ಮಾರೆ ನಮ್ಮ ಐತಿ ಎರಡು ಮಾಡುಲ್ಲ ಎರಡು ಮನೆ ತಿಂಗೊಳ್ಳುಲ್ಲ ನನ್ನ ನಾಲೆ ತಿಂಗಳು ಫೋನು. ಈ ಒಂಜಿ ಎಂಚ ವರ್ಷ ಬಲ್ತನ ಬಂದೆ ಗೊತ್ತಾ ಒಂದಿಚ್ಚಿ. ಓಲು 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 ಅಂದ she ಈ ಪನ್ನಾಗ ಏನಂದಿನಿ ಮಾರೆ ಇಂಚೆ ಇಂಚ ಬರೋದುಂಡು ಏನಂದು ಅವನು ಅಕ್ಕೂರು ಬಂತೀನಿ. ಹ್ಮ್ ಒಂದು ಅವು ಬೇತೆ ಒಂದು ಬೇತೆ ಒಂದು ಇವೆ ಇವೆಲ್ಲ ಐಪನ ಪೆಟ್ಟು ತೂಲಗೆ ಏನ ಮಾರಂದು ನಕ್ಕುರತ್ತ ನಕ್ಕೂರು ಇಂಚ ಆಪುಜಿ ಮಾರೆ ಇಂಚಲ ಐಪುಜಿ ತುಕ ಎಂಚಿನನೆ ಆವಡೆ ಆಯ್ ದೊಂಕಿನ ಮಾರ ನಾ ಕಣ್ಣಿಗೆ ತೋಜಿದಲ್ಲ. ತಿಂಡಿ ಪುಂಡಿ ಮಲ್ತೀನಿ. ಪುಂಡಿ ಸುಮಾರು ಖಾಲಿ ಅಂಡು. ಅಂಚ ಪುಂಡಿಗ್ ಈ ಒಂಜಿ ಪಾಡೆ ಬಯ್ಯಾಡು ಮಲ್ದಿನ ದಾಲ್ ಸಾರು ಇತ್ತು. ಆಯ್ತು ಫುಲ್ ಬಾಜನ ಉಂಡು. ಬಾಜನ ಪೂರ ದೆಕ್ಕೊಡಿ ಏತು ದೆಕ್ಕದಲ್ಲ ಬಾಜನ ಅಂತೂ ರಾಸಿ ಪೂರ ದೆಪ್ಪುಂಡು. ಒಂದು ಪೂರ ಈತು ಶೋಕು ಕ್ಲೀನ್ ಉಂಡು ತಲೆ ಇಂಚ ಕ್ಲೀನ್. ನನ್ನ ಒಂದು 4 ದಿನ ಮಾತ್ರ ಬೊಕ ಫುಲ್ ಇಂಚ ನೆಟ್ಟು ಪೂರ ಪಿಜಿನ ಮರ್ದ್ ರಾಶಿ ಬುಡ್ದಿಪ್ಪುಂಡು. ಪಿಜಿನ್ಲ ಬರ ಸುರಾಪ ಬೊಕ ನೆಟ್ ರ್ಯಾಕ್ ಮತ್ತೆ ಪಿಜಿನಿ ಪಿಜಿನ ಮರ್ದಿ. ಅಂಚ ಕ್ಲೀನ್ ಮಲ್ತೊಂದು 2 ದಿನ ಪೊರ್ಲುಡು ತೂವೊಲಿ ಬೊಕ ಆತೆ ಹಣೆ ಬರ ಆಯ್ತ. ಪೋದು ಪೂ ಮಾತ ಕನದೇರು ಇನಿ ಅಗೆಲ್ದ. ಉಂಟು ಮಾತ ವಾಶ್ ಮಲ್ತದಾಂಡ್. ನಾನು ಒಂಜಿ ನಾಚಿಡ್ರಂಡಿತ್ತೆ ಒಂಚೂರು ನೀರಾರಿ ಅಡಿನ ಬುತ್ತೆ ಇತ್ತೆ ಲಾಯ್ಕ್ ದೊಂಬು ಕಾಯೊಂದುಂಡು. ಮುಗಾಲ ಆಪುಂಡು ಆಂಡ ಒಂಚೂರು ದೊಂಬುಲ ಉಂಡು ಮಾತ್ರ ಗಾಳಿ ಜೋರುಂಡು. ಎನ್ನಲ ಮಾತ ಕೆಲಸ ಉಂಡು ವರತ ವರತೆ ಪಂಡ ಇಲ್ಲದ ಕೆಲಸ ಐತೆ. ಇಡೀಟು ಕಾರುಗ್ ಒಂಚೂರು ತಾಗಿನಿ. ಕಾರುಗ್ ಈ ಪಿತ್ತಳೆದ ಒಂಜಿ ಚೊಂಬಿತ್ತಂಡು. ಅವು ಕಾರಿಗೆ ಅವತ್ತು ಬೂರ್ದು ತರೆ ತಿರುಗೊಂದುಂಡು. ಸಮ ತಾಗುತ್ತುಂಡು ಕಾರ್ಗ್. ಒಂಚೂರು ಕಾರು ದಡ್ದಿತ್ತಂಡು. ಕಾರುಗ್ ಇಡಿಗೆ ತಾಗಿನಿ ಅವು ಮಲ್ಲ ಚೊಂಬು. ಬೊಕ ನೆಟೆ ಒಂಚೂರು ಸ್ಪ್ರೇ ಪಾಡಿರು ಮೂಲು ಇಂಚ ಊತುದಿತ್ತಂಡು. ಪನಗ ಚೂರು ಬೇನೆ ಆಪುಂಡು. ಆಂಡ ದಾದನ ಅವು ದರ್ದುಂಡುಲೆ ಅವು ಒಂಥರ ದರ್ದಿತ್ತು ಒಂತೆ ಕಮ್ಮಿ ಆಂಡ್ ಮೇರ್ ಸ್ಪ್ರೇ ಮಲ್ತಿ ಬೊಕ್ಕ. ಅಂಚ ಇತ್ತೆ ನನ ಆಟಿಡೊಂಜಿ ಕೂಟಗ್ ಪಿದಡೊಂದುಲ್ಲ ಪಿದಡೋಡು ಗಂಟೆ 12 ಮುಕ್ಕಾಲಾಂಡು ನನ್ನ ಪಿದಡೋಡು ದಾಯಪನ್ನಗ ಅವಳು ಒಂದೇನ ಪ್ರತಿಭಾ ಪುರಸ್ಕಾರ ಉಂಟು ಚೈ ಇಲ್ಲದ ಪುರ ಬೇರೆ ಅದು ಪೋನ ಸರಿ ಆಪುಂಡು ಬಂದು ಒಂಚೂರು ನೀರು ಪೋತೇರು ಗಂಟೆಗೆ ನಾನಂತೆ ಸಾಮಾನು ಮಾತ ಕಂಡು ಉಂಡು ಅಂಚ ಯಾನೆ ಸೀರೆದಲ್ಲ ತುತ್ತು ನೆಟ್ಟಿಜ್ಜಿ ಖಾಲಿ ವನಸ್ ಮಲ್ತ್ ಬರ್ತೀನಿ ಬೊಕ್ಕ ಪ್ರೋಗ್ರಾಮ್ ಪೂರ ಇತ್ತೊರ್ತು ಆದಿಪ್ಪು ಕೆಲವು ಅಂಚ ವನಸ್ಸಿಗೆ ವನಸ್ ಮಲ್ತ್ ಬರ್ಪಿನತ ಅಂತ ಸೀರೆ ತುತ್ತು ನೆಚ್ಚು ಈ ಡ್ರೆಸ್ ಪಾಡ್ನೇಟುಂಡು ಈ ಡ್ರೆಸ್ ಈ ಡ್ರೆಸ್ ಯಾನ್ ಒರನೆ ಪಾಡ್ದಿನಿ ಅವು ಡ್ರೆಸ್ ಎನ್ನ ಒಂದು ಎನ್ನ ಮೈಕ್ ಪತ್ತುಜಿಗೆ ಎನ್ನ ಕಂಡನಿಲ್ ಅನ್ಪಿನಿ ಎನ್ನ ಅಮ್ಮಲ ಅನ್ಪಿನಿ ಅಂಡ ಏತ್ ಶೋಕ್ದ ಡ್ರೆಸ್ 1,500 ಕೊಡ್ತೆ ಅಂಗಿಗ್ ಅಂಡ ಎಲ್ಲ ಕೊಡು ಉಡುಪಿಡು ಪೂರ ಅತ್ತಂಡ ಡ್ರೆಸ್ 1,000 ತಿಕ್ಕುದು ಬೆದ್ರಡ್ 1,500 ಕೊಡ್ತೆ ಶಾಲ್ದಲ್ಲ ಸುಖ ಇಜ್ಜಿ ಐತೆ ಶಾಲ್ ನರಕ್ಕ ಇಂಚ ಉಂಡು ಶಾಲ್ ಇದು ಶಾಲ್ ಇಷ್ಟ ಆಗ್ತದೆ ಮಲ್ದ ಮಾರೇದಿ ತುಲೆ ಡ್ರೆಸ್ ತುಲೆ ಏತಲ ಆಯ್ಕೊಂಡಿದೆ ಡಿಸೈನ್ ಪೂರ ವರ್ಕ್ ಪೂರ ಶೋಕ್ ಉಂಡು ಅಂಚದ ಎಂಕ್ ಇಷ್ಟ ಆಗಿದೆ ಡ್ರೆಸ್ ಕೈ ತಲ್ಪನ ವರ್ಕ್ ಉಂಡು ಪ್ಯಾಂಟ್ ನಾನು ಆನ್ಲೈನ್ ಪೂರ ತೆಗೆ ಕಮ್ಮಿ ಮಲ್ದೆ ಇಂದು ನಮ್ಮ ಡ್ರೆಸ್ಸಿಗೆ ತೊನ್ ಒಂಜಿ ಆರ್ಡರ್ ಮಲ್ತ ಅವು ಮಗು ಬರ್ಪಿರ್ತಲ್ಲ ಹೇರ್ ಕೊರ್ಪು ಕನತು ಕೊರ್ಪಿನಕುಲು ಅಕಲ್ನ ಒಂಜಿ ವಾ ಒಂಜಿ ಕಿರಿಕಿರಿ ಪಂಡ ಅಕುಲು ಅವ್ಲು ದೀಪೆ ಮೂಲು ದೀಪೆ ಅನ್ಪಿನಿ ಅಂಚೆ ಎಂಕಲ ಕಿರಿಕಿರಿ ಆಪುಂಡು ಇಲ್ಲಡ್ ಬೊಕ ನಮ್ಮ ಉಪ್ಪು ಜೊತೆ ಒರೊರ ಅದಾಗ ಅಕುಲು ಬತ್ತೆರಡ ಬೊಕ ಕಿರಿಕಿರಿ ಆಪುಂಡು ಆನ್ಲೈನ್ ಆರ್ಡರ್ ಮಲ್ಪುನ ಕಮ್ಮಿ ಮಲ್ದೆ ಇಂಚಿನ ಆನ್ಲೈನ್ ಶೋಕ್ ಶೋಕ್ ತಿಕ್ಕೊಂಡು ಇಂಚಿನಾನಿ ವರ್ಕ್ ಪೂರ ಜಾಸ್ತಿ ಬರ್ಪುಜಿ ಆಂಡ ಈ ಡ್ರೆಸ್ ಎನ್ನ ಮೈಕ್ ಪತ್ತುಜಿ ಪನ್ಪೆರ್ ಮಾರ್ರೆ ಎನ್ನ ಅಮ್ಮಲ ಪನ್ಪೆರ್ ಎನ್ನ ಕಂಡನಿಲ ಅನ್ಪೆರ್ ಈ ಡ್ರೆಸ್ ಎನ್ನ ಮೈಕ್ ಪತ್ತುಜಿ ಇಂದು ಒಂಜಿ ಪಾಡ್ದುಪ್ಪೆ ಪಾಡ್ವೆ ಒರನೆ ಪಾಡ್ದಿನಿ ಒರ ಪಾಡ್ದು ದೀತೆ ಒಂದೇನು ಪಾಡ್ಗ ಪಂದ್ ಸೀರೆ ತುತ್ತರೆ ಪೂರ ಬಾರಿ ಆಸೆ ಎಂಕ್ ಆಂಡ ಜೋರು ಮಂಡೆ ಶೆಡ್ತೊಂದು ಉಂಡು ವರ್ಷ ಪೂರ ಬತ್ತಿನ ಕಿರಿಕಿರಿ ಆಪುಂಡು ಸೀರೆಡ್ ಅಂಚಾದ್ ಅಂಗಿ ಎತ್ತಿತೆ ಅವು ಅಂಗಿ ಎತ್ತು ಅವು ಅಂಗಿ ಎತ್ತು ಅವು ಬೀಚ್ ಪೋನ ಪಾಡ್ನ ಅಂಗಿ ಬೀಚ್ ಪೋರಾಗ ಎಂದಿಗೆ ತೊಂದಿನ ಅಂಗಿ ಬೀಚ್ ಅಂಡ ಪಾಡ್ದಿನಿ ಇಂಚಿ ಪೋರಲ್ಲ ಬೀಚ್ ಪೋನ ಪಾಡ್ದವೇ ಅದು ಚಡ್ಡಿಲ ಉಂಡು ಸೇಮ್. ಇತ್ತೆ ಯಾನ್ ಬೇತೆಗೆ ಎತ್ತಿತ್ತೆ ಅವು ಪಾಡ್ಲಿ ಪೋಲೆ. Our hearts beat to the city streets. We began to feel the fire. We rise like tall buildings as the chemicals they take us higher. The night's young and it's just begun as she puts her hand in mine. We wanna chase the night, wanna dance to the light, pull the stars from the sky, just two hearts running wild. Never sleep, never stop. As we shout from the top, we're gonna be two hearts running wild. Now the morning is the afternoon. We lay awake in bed. Do you hear that? My sanity about to break while everyone I know's out. On a trip, on a boat, on a lake. I'm tired of feeling all FOMO, babe. I don't even care if we stay home. Put our to-do list on ice. Crank the AC to 79 and make a little island right here. And there ain't a palm tree in sight, but there's not a cloud in your blue eyes. If we need a drink, I'll be the bartender. I got a fifth of Patron and a blender. Baby, slipping on a swimsuit is overrated. We don't need a beach to get a half naked. Life's too short, let's not waste it. 'Cause paradise is wherever we make it. Paradise is wherever we make it. Till the sun's up Monday. Net ಓ ಓ ಏನಂದು ಗೊತ್ತಿಜ್ಜಿ ಹೋಯ್ತಾ ಭರತನಾಟ್ಯದಾನೆ ಮೂಲು ಬರ್ಪರ ವ್ಲಾಗುಡು. ಎಪ್ಪುಗಾನ ಕೊಟ್ಟ ಆಟಿಡ್ದ ಒಂಜಿ ಆತ ಕೂಟಗು ಪೋಯ ವನಸ್ ಮಲ್ದ ಬತ್ತ ತೂಯರ್ತ ಏತ್ ವೆರೈಟಿ ಇತ್ತು ನಿಂದು. ಅಂಚ ಬೇಗಡೆ ಪೋತುನ ಒಂಚೂರು ಏನೆಲ್ಲ ಪ್ರೋಗ್ರಾಮ್ ಮಾತ ತೂತೊಲಿ. ಅಂಚ ಇಲ್ಲದ ಕೆಲಸ ಪೂರ ಅದು ಪೋನಾಗಲ್ಲ ಲೇಟ್ ಆಂತುಲೆ. ಅಂಚ ಜೋಕ್ಲೆ ಬುಕ್ಸ್ ಮಾತ ಕೊಡ್ದಿತ್ತಿರಿಗೆ, ಬುಕ್ಸ್ ಪೆನ್ಸಿಲ್ ಪೂರ. ಎಂಕ್ಲೆಗ್ ಅವು ಪೂರ ಮಿಸ್ ಆನ್ ದಾಯೆ ಈಗ ಪೋನನೆ ಲೇಟ್ ಆಂಡ ಐಕೋಸ್ಕರ. ಅಂಚ ರಡ್ಡ್ ವನಸ್ ಮಲ್ತ್ ಬತ್ತೆ ಯಾನ್ ಪರ ಪೋಪುಜಿ ಇತ್ತೆ ಮೇರೆ ಪೋದು ಬರಡಿಂದು. ಅಂಡ್ ನಮ್ಮ ಒಂಜಿ ವರ್ಷ ಗೊರ ಆಪಿನ ಒಂಜಿ ಒಂಜಿ ಪ್ರೋಗ್ರಾಮ್ ಅತೆ ಅಂದು ಪೋಯಿನಿ. ವನಸ್ ಪೂರ ಮಸ್ತ್ ಶೋಕ್ ಇತ್ತು ಮಾತ ಇಲ್ಲಡ್ಲ ಕೆಲವೊಂದು ಇಲ್ಲಡ್ ಪೂರ ಮಲ್ತ್ ಕಾಣದಿತ್ತೆರ್ ವೆರೈಟಿ ವೆರೈಟಿ ಮಾತ ಅಡಿಗೆ. ಅಂಚ ಈ ಸಲ ತು ಇಂಚ ನೆಕ್ಸ್ಟ್ ಟೈಮ್ ನಮ್ಮಲೊಂಜಿ ಇಲ್ಲಡ್ದೊಂಜಿ ಅಡಿಗೆ ಪಿದಡುಡು ಪಂದ್ ಒಂಜಿ ಎನ್ನಿ ಅನ್ ಥಿಂಕ್ ಮಲ್ತೆ ಅದಗನೆ ದೇವೆರ್ ದೀಲ ಕಾಪುನತಿ. ಅಂಚ ಇಂಕ್ ಅವ್ಲು ತಿಕ್ಕಿನಗುಲು ಬಂದಿರು ಇರೆಗ್ ಮೂಲು ವ್ಲಾಗ್ ಮಲ್ಪರೆ ಆತಿಜಿ ಅಂತ. ವ್ಲಾಗ್ ನಮ ಬೇಗನೆ ಪೋಂಡ ವ್ಲಾಗ್ ಮಲ್ದೊಲಿ, ಕೆಲವೊಂದು ವೀಡಿಯೋಸ್ ಪೂರ ಮಲ್ದೊಲಿ. ಅಂಚ ನಾನು ಇತ್ತೆ ನುಪ್ಪುಗು ನೀರು ದಿಯೋಡು ಬಯ್ಯದ ರೆಡಿ ಆವಡತಿ. I never thought I'd fly. ನಾನು ವೀಡಿಯೋ ಅಂತಲ್ಲ ತೂವಡಲ್ ತೂಪೇರಲ್ ಟೀಚರ್ ತೂಪೇರು. ಹ್ಞೂ ಮಲ್ಪ ಅನ್ನೆ ಮಲ್ಪ ಮಲ್ಪು ಅಕ್ಕಗೇನು ಅನ್ನೆ ಅಲ್ಪ ಮಲ್ಪ. ಬಯ್ಯಡ್ ರೊಟ್ಟಿ ಮಲ್ಪರುಂಡತಿ ಅಗೆಲ್ದ. ಅಂಚಾದ್ ಯಾನ್ ಐಕ್ ಅರಿ ಮಾತ ನಂದಿದಿತ್ತೆ ಕಾಂಡೆನೆ. ಅಂಚ ಇತ್ತೆ ಮೀನ್ದ ಒಂಜಿ ಕಜಿಪ್ ಆವೊಡು, ಅಗೆಲ್ಗ್ ಬಲಸ್ದಿಯೆರ್ ಉಪ್ಪುಂಡು ಪಂಡ ಸೈತಿನಕ್ಲೆ ಬಲಸ್ದಿಯೆರ್. ಅಗೆಲ್ಗ್ ಅಪ್ಪೆಗ್ ರೊಟ್ಟಿಲ ಕೋರಿಲ್ಲ ಆತೆ. ಇತ್ತೆ ಬೊಂಜಿರ್ ಕಂದೆರ್ ಮೇರ್ ಕಿನ್ನಿಗೋಳಿಡ್ದ್. ಅಂಚಾದ್ ಇತ್ತೆ ಈ ಬೊಂಜಿರ್ ಮೀನುನು ಪೂರ ಮಲ್ಪರೆ ಉಂಡು. ಸುಮಾರ್ ಮೀನ್ ಉಂಡು ಮಾತ್ರ. ಬೋಂಜಿಲ್ ದುವಿ ಸೈಡ್ ಬೋಂಜಿಲ್. ಏ ಲಕ್ಕ ಮೊಟ್ಟೊಚ್ಚಿ ನರಕ್ಕ ವಾಸನೆ ಆಪುಂಡು ದುಂಬತನೆ. ಅವೇ ಅಂಗಿ ತೀರ್ಪಿ. ರಾಗಿಂಡಮ್ಮ ರಾಗಿಂಡೆ ಪಚ್ಚ ಮೀನು ತರ್ಕತೋಗಿ. ಒಂಜಿ ಬೇತೆ ಬಾಜನ ಸಲ್ಲ ಮೀನು ಮಲ್ತ ಬಾದ ಕಿಂಜ ಓಲ ಬಾಜನ ಸಲ್ಲ ಬೇಕ ದೀತಿನ ಉಂಡತೆ. ಯಾ ಒತ್ತು ಮಾರೆ ವಾಟಿ ಅತ್ತು ಕಪಾಲೆ ಬೋತ್ ಹೋಗಿ ನಿಂದರ ಬಂಡೆ ಫ್ಯಾನ್. ಚಕಾರ್ ದಿಯರತೆ ನಮ್ಮ ಭರತನಾಟ್ಯ ಲಂಚ ಉಂಡು. ಜೋರ್ ಸೆಕೆ ಆಪುಂಡು. ಒಂಚು ಮೋನೆಗೆ ಫೋಟೋಗೆ ಕೆಲ್ಪಡೆ. ಈ ಸಲ ಅಗೆಲ್ಲ ರಡ್ಡ್ ಅಗೆಲ್ ಇತ್ತುಂಡು, ಒಂಜಿ ಮೇರ್ನ ಮಾಮನ ಲೆಕ್ಕೊಡು ಬೊಕೊಂಜಿ ವರ್ಷದ. ಅಂಚಾದ್ ಅಗೆಲ್ ಅಪ್ಪೆನ ಒಂಜಿ ಆಟಿದ ಅಗೆಲ್ಲ ಪೊರ್ಲುಡೆ ಆಂಡ್. ಅಂಚ ಅಗೆಲ್ ಪೂರ ಅಪ್ಪೆಗ್ ಅಗೆಲ್ ಪಾಡಿ ಬೊಕ್ಕ ಮೂಲು ಮಾತೆರ್ಲ ವನಸ್ ಕುಲ್ದೆರ್. ಅಮ್ಮಲ ಬೈದೆರ್, ಅಮ್ಮ ಬೈದಿನ ಖುಷಿಟ್ ರುವಿಲ ಬಾರಿ ಖುಷಿಟ್ ಉಲ್ಲೆ ಇನಿ. ಅಂಚ ಇನಿತ ಒಂಜಿ ಅಪ್ಪೆನ ಅಗೆಲ್ಲ ಆಂಡ್. ಅಂಚನೆ ಎನ್ನ ವೀಡಿಯೋ ನಿಗಲಿಗ್ ಇಷ್ಟ ಆಂಡ ಲೈಕ್ ಶೇರ್ ಕಮೆಂಟ್ ಮಲ್ಪುಲೆ. ಎನ್ನ ವೀಡಿಯೋಡು ಸಪೋರ್ಟ್ ಕೊರ್ಪಿನ ಮಾತೆರೆಗ್ಲ ಸೊಲ್ಮೆಲು. Thank you for watching.